ಕಾರು ಬೈಕ್ಲೆದ ಇಂಜಿನ್ಲೆದ ಇಂಜಿನ್ ಡಿಕಾರ್ಬನೈಸಿಂಗ್ ಸೆಂಟರ್ ಶ್ರೀ ಬ್ರಾಹ್ಮರಿ ಆಟೋ ಸರ್ವಿಸಸ್ ಬೊಕ್ಕ ಸೇಲ್ಸ್ ಕೊಲ್ಯ ಬೆನಕ ಬಿಲ್ಡಿಂಗ್ ದ ತಡ ಅಂತಸ್ತುಡು ಸೋಮವಾರ ಕಾಂಡೆ ಉದಿಪನಾಡು ಕಾಂಡೆ ಗಣಹೋಮಾದಿ ವೈದಿಕ ವಿಧಿಕ್ಲೆ ನಡಪಾದು ದೇವೇರ್ನ ಪೂಜೆ ನಡಪಾಯರು. ತೆಂಗಿನಕಾಯಿ ಒಂದುವೆ ಪೊರ್ತು ಹೊಸ ಕಚೇರಿಗೆ ಭೇಟಿ ಕೋರ್ನ ಮಡಂತ್ಯಾರು ನಡುಬೊಟ್ಟು ಉದ್ಭವ ಶ್ರೀ ರೌದ್ರನಾಥೇಶ್ವರ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀ ರವಿಯೇರು ಶ್ರೀ ಕ್ಷೇತ್ರದ ಪ್ರಸಾದ ಪಾರ್ದು ಎಡ್ಡೆ ಆವಡು ಪಣದು ಶುಭ ಆಶೀರ್ವಾದನ್ ಕೊರಿಯರು. ಕಾರು ಬೈಕ್ಲೆದ ಸರ್ವಿಸ್ ಬೊಕ್ಕ ಸೇಲ್ಸ್ ಒಟ್ಟಿಗೆ ಕಾರು ಬೈಕ್ಲೆದ ಇಂಜಿನ್ ಸ್ವಚ್ಛ ಮಲ್ಪುನ ಇಂಜಿನ್ಲೆದ ಕಾರ್ಬನ್ಲೆನ್ ದೆಪ್ಪುನ ಬೇಲೆಲ ಮೂಲು ಗ್ರಾಹಕರಿಗೆ ಒದಗಾವ ಪಂಡದು ಶ್ರೀ ಬ್ರಾಹ್ಮರಿ ಆಟೋ ಸರ್ವಿಸಸ್ ಬೊಕ್ಕ ಸೇಲ್ಸ್ ಮಾಲಕರು ಹರ್ಷ ಶೆಟ್ಟಿ ತೆರಿಪಾದರು. ಇಲ್ಲದಕ್ಲು ಬಂಧು ಮಿತ್ರರು ಕಾರ್ಯಕ್ರಮಡು ಪಾಲ್ಪಡೆದಿದ್ದರು.